This program is brought to you by VK Developers, powered by Nippon Paint, V2 Realty, Amrit Noni, Arogyada Bharavase, Cycle Pure Agarbatti, Ashoka Business Center, Workspace managed by Vertex, co-powered by ನಮಸ್ಕಾರ ಎನ್ನ ಪುದ ರಾಕೇಶ್ ಪಂಡದು ಬಿಟ್ಲೊಂಚಿ ಇಲ್ಲೇ ಕ್ಲಾಸ್ ಎಂಗಲ ಡಾಟ್ ಡ್ಯಾನ್ಸ್ ಕ್ರೀವ್ ಪಂಡದು ಓಪನ್ ಅದು 3 ವರ್ಷ ಅಂಡು ಒಂದು ದಾದ ಪಂಡ ಎಂಕಲೊಂಚಿ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 4 ಎಂಕಲ ಟೀಮ್ ಒಂದು ಸೆಲೆಕ್ಟ್ ಆತಂಡು ಅವು ಒಂಜಿ ಮಸ್ತ್ ಖುಷಿ ಎಂಕ್ಲೆಗ್ ಪೂರ ಆಲ್ ಟೀಮ್ಗು ಡ್ಯಾನ್ಸ್ ವಾರಿಯರ್ಸ್ ಬಗ್ಗೆ ಪಾಡೋಣ ಎಂಕ್ಲೆಗ್ ಫಸ್ಟ್ ಸೀಸನ್ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 3 ಪೋಸ್ಟರ್ ತಿಕ್ಕದಿತ್ತಂಡು ಬಟ್ ಅವಕ್ಕೆ ಬರ ಆಯ್ಜಿ ಕಷ್ಟನ ಆ ಟೈಮುಡು ಅಂತ ನೆಕ್ಸ್ಟ್ ಸೀಸನ್ 4 ಪೋಡು ಪಂಡದು ಆಸೆ ಇತ್ತಂಡು ಅಂಡ್ ಸಾವಕ್ಕೆ ಬತ್ತ ಫಸ್ಟ್ ಆಡಿಷನ್ ರೂಲ್ಸ್ ತೂನಾಗ ಪಂಡ ಒಂಜಿ ವೆರೈಟಿ ದಿದ್ದಿತ್ತೇರಿ ಡಿಫ್ರೆಂಟ್ ಇತ್ತು ಪಂಡ ಗ್ರೂಪ್ ಡೇ ಡುವೇಟ್ ಬರೋಡು ಪಂಡದ ಒಂಜಿ ಇತ್ತು ಅದಾದೊಂದು ಕರೆಕ್ಟ್ ಆತು ಗೊತ್ತೊಂದಿಚ್ಚಾಂಡು ಕಲಾ ರೂಲ್ಸ್ ತೂದು ಅಂಚೊಂಜಿ ರೆಡಿ ಮಲ್ತೊಂದು ಪೋಯ ಡ್ಯಾನ್ಸ್ ನೆಕ್ಸ್ಟ್ ಆಡಿಷನ್ ಆಡಿಷನ್ ಕೊರ್ದಾನಾಗ ಸೆಲೆಕ್ಟ್ ಆಪುನ ಇಚ್ಚಂದು ಪೋಡಿಗೆ ಇತ್ತು ಆಡಿಷನ್ ಕೊರ್ದು ನೆಕ್ಸ್ಟ್ ಜಡ್ಜಸ್ ಸ್ಟೇಜಿಗೆ ಲಿತ್ತಿರು ಅಪ್ಪ ಪೋಡಿಗೆ ಪೋದಾನಾಗ ಎಡ್ಡೆ ಕಮೆಂಟ್ ಕೊರಿಯರು ಖುಷಿ ಅಂಡು ಬೊಕ್ಕ ಸೆಲೆಕ್ಟ್ ಲ ಎಂಕ್ಲ ಮಸ್ತ್ ಖುಷಿ ಅಂದ್ರೆ ಎಡ್ಡೆ ಕಮೆಂಟ್ಸ್ ದಿಕ್ಕಂದ್ರೆ ಬೊಕ್ಕ ಪಂಡಿರು ಒನ್ ಆಫ್ ದ ಫೇವ್ರೇಟ್ ಟೀಮು ಪೂರ ಪಂಡಿರು ಹಾಯ್ ಗೈಸ್ ಎನ್ನ ಪದರ್ ಪೃಥ್ವಿ ಎಂಬ ಪದರ್ ಜೀವಿತ ನಮಗೆ ಆಡಿಷನ್ ಇತ್ತಂಡು ಆಡಿಷನ್ಡ್ ನಮ್ಮ ಡುಯೇಟ್ ಮಂತಿತ್ತ ಸೊ ಖುಷಿ ಅಂಡ್ ಎಡ್ಡೆ ಕಮೆಂಟ್ ಬಂದಿತ್ತೇರು ನಮ್ಮ ಎಫರ್ಟ್ ಅಂತೂದು ಬೊಕ ಎಕ್ಸ್ಪ್ರೆಷನ್ ತೂದು ಮತ್ತು ಸೋಕಾತನ್ ಬಂದಿತ್ತೇರು ಈ ಕಾನ್ಸೆಪ್ಟ್ ನಮ್ಮ ದಾದ ಪೊಸತ್ ಮಂತದ ಐಕ್ ರೈಟ್ ಎಕ್ಸಾಂಪಲ್ ಪನ್ನಾಗ ಟೀಮ್ ಡಾಟ್ ಬಿಟ್ಲ ಆಡಿಷನ್ ಸೆಲೆಕ್ಟ್ ಆಯ್ತು ನೆಕ್ಸ್ಟ್ ಇಂಕ್ಲೆಗ್ ಓ ರೌಂಡ್ ತಿಕ್ಕನೊಂದು ಗೊತ್ತಿಚ್ಚಂಡು ಅಂಡ್ ಮೂವಿ ರೌಂಡ್ ತಿಕ್ಕನು ನೆಕ್ಸ್ಟ್ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡು ಅವೈಟ್ ಇಂಕ್ಲ ಒಂದು ಭಕ್ತ ಪ್ರಹ್ಲಾದ ಅವೇನು ಕಾನ್ಸೆಪ್ಟ್ ತೆತ್ತೊಂಡ್ರೆ ಇಂಕ್ಲ ಫಿಲ್ಮಿ ನೆಕ್ಸ್ಟ್ ಅವೈಟ್ ಎಡ್ಡೆ ಕಮೆಂಟ್ಸ್ ಪೂರ ಬತ್ತುಂಡು ಡ್ಯಾನ್ಸ್ ಚೂರು ಕಮ್ಮಿ ಅಂಡ್ ಅವೈಟ್ ಅಂಚ ಗೋಲ್ಡನ್ ಬಜಾರ್ ಒಂಚು ಮಿಸ್ ಆಂಡು ಹಿರಣ್ಯ ಕಶ್ಯಪನ ಆ್ಯಕ್ಟಿಂಗ್ ಆಕಾಶ್ ಪಂಡದ ಮಂತನೆ ಆಯ್ಕೆ ಪೂರ ಎಡ್ಡೆ ಕಮೆಂಟ್ಸ್ ಕೊರಿಯರ್ ಸೂಪರ್ ಆತನ ಆ್ಯಕ್ಟಿಂಗ್ ಪೂರ ಚೂರು ಸ್ಟೇಜ್ ಡ್ಯಾನ್ಸ್ ಹೈಲೈಟ್ ಬತ್ತೀನಿ ಆಯ್ನವೇ ಪ್ರಹ್ಲಾದ ಕಂದ ಹೇಗಪ್ಪ ನಿನಗೆ ಹಠ ಯಾವ ನಿನ್ನ ತಂದೆಯ ಹೆಸರನ್ನು ಕೇಳಿದ ಮಾತ್ರದಿಂದಲೇ ತ್ರಿಮೂರ್ತಿಗಳು ಗಡಗಡೆನ ನಡುಗುವರು ಹೇಗಿರುವಾಗ ಕಾಣದ ಹರಿಯ ಮೇಲಿರುವ ನಿನ್ನ ಭಕ್ತಿ ಕಣ್ಣೆದುರಿಗಿರುವ ಈ ತಂದೆ ಮೇಲೆ ಏಕಪ್ಪ ಇಲ್ಲ ಜನ್ಮ ಕೊಟ್ಟ ತಂದೆಗಿಂತ ಬೇರೊಬ್ಬ ದೇವನಿರುವನೇ ಏ ಹರಿ ಈರ್ ಆಕ್ಚುಲಿ ದಾದ ಈರ್ ಥಿಯೇಟರ್ ಆರ್ಟಿಸ್ಟ್ ಮಿನಿ ಆದಿತ್ತರ ದಾದ ಈರ್ನ ಕತೆ డాన్సర్ ఈరోజు ఫస్ట్ స్టార్టింగ్ ద ಡುವೆಟ್ ಮಲ್ತಾರೆ ರಡ್ಡು ಜೋಕುಲು ಅಪ್ಪಗಡ್ದು ಈರೊಂಜಿ ಸಾಂಗ್ನ ಎಂಜಾಯ್ ಮಲ್ತಂದುಲ್ಲಾರ ಈರೇನು ತೂಯರ್ನೆ ಬಾರಿ ಒಂಜಿ ಖುಷಿ ಆವಂದಿತ್ತನ್ ಬೊಕ್ಕ ಯಾಪ ಈರೆಗ್ ಡೈಲಾಗ್ ಬತ್ತಂಡತ ಈರ್ನ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಆವಡ್ ಈರ್ನ ಒಂಜಿ ಎಕ್ಸ್ಪ್ರೆಷನ್ ವಾವ್ ಸೂಪರ್ ಇತ್ತಂಡಿ ಅರೌಂಡ್ ಎಡ್ಡೆ ಕೊರಿಯಾ
ಖುಷಿ ಅಂಡ್ ಇಟ್ಟು ಪ್ರಾಕ್ಟೀಸ್ ಇಡ್ಲಾತಿ ಮಸ್ತ್ ಬಡಿಪದಿತ್ತೀರಿ ಜೋಕುಲು ಇರಣ್ಯ ಕಶುಬಲಾತಿ ಮಸ್ತ್ ಬಂಗ ಬರ್ಪದಿ ಪ್ರಾಕ್ಟೀಸ್ ಮಲ್ಪನ ಪೂರ ಅಂಚೆಡ್ಡೆ ಮಲ್ತಿ ಖುಷಿ ಅಂಡ್ ಆಡಲ್ಲ ಟೀಮ್ ವರ್ಕ್ ಜೋಕುಲು ಎಡ್ಡೆ ಪ್ರಾಕ್ಟೀಸ್ ಮಲ್ತೀರಿ ಖುಷಿ ಅಂಡ್ ಮಾತಾಡಲ್ಲ ಬೊಕ ನೆಕ್ಸ್ಟ್ ಎಂಕ್ಲೆಗ್ ಅವೆಟ್ಟು ಸೆಲೆಕ್ಟ್ ಆದ ನೆಕ್ಸ್ಟ್ ರೌಂಡ್ ಎಂಕ್ಲೆಗ್ ಥೀಮ್ಸ್ ರೌಂಡ್ ತಿಕ್ಕಂಡು ಅವೆಟ್ಲ ಕಷ್ಟ ಅಂಡ್ ಎಂಚಿನ ಕೊರ್ಪುನಿ ದಾದ ಎಂಚ ಗೊತ್ತಾವಂಗಿಚ್ಚಂಡು ಸೊ ಅವೆಟ್ಟು ಎಂಕ್ಲ ಒಂಚಿ ಗೋರಿಲಾನ ಆ್ಯಕ್ಟಿಂಗ್ ಮಲ್ತೀನಿ ಒಂಚಿ ಅಮ್ಮನ ಕಾನ್ಸೆಪ್ಟ್ ಬತ್ತೊಂದು ಸೊ ಅವೆಟ್ಟು ಚೂರು ಗೊತ್ತಾಯ್ತು ದಾದ ಒಂದು ಮಸ್ತ್ ಕಷ್ಟ ಅಂಡ್ ಥೀಮ್ಸ್ ಬತ್ತದು ಡ್ಯಾನ್ಸ್ ಚೂರು ವೀಕ್ ಅಂಡ್ ಸ್ಟೋರಿ ವೀಕ್ ಅಂಡ್ ರೌಂಡು ಮಸ್ತ್ ಪೂರ ಪ್ಲ್ಯಾನ್ ಮಲ್ತಿತ್ತ ಎಂಕ್ಲ ಇಂಚ ಬರೋಡು ವೀಡಿಯೋ ಪೂರ ಮಲ್ತಿತ್ತ ಐಟ್ ಬ್ಯಾಕ್ಗ್ರೌಂಡ್ LED ಪೂರ ವೀಡಿಯೋ ರೆಡಿ ಮಲ್ತಿತ್ತ ಪಂಡ ಎಂಕ್ಲನೆ ಓನು ಒಂಚಿ ವೀಡಿಯೋ ಶೂಟ್ ಪೂರ ಮಲ್ತದು ಅಂಚ ಒಂಚಿ ಎಡ್ಡೆ ಕಾನ್ಸೆಪ್ಟ್ ಬರೋದು ಪ್ಲ್ಯಾನ್ ಮಲ್ತದು ಮಲ್ತ ಸೊ ಬೌಲ ಸ್ಟೇಜ್ ಇಟ್ಟು ವರ್ಕ್ ಆಯ್ಜಿ ಅಂಚ ಜಡ್ಜಸ್ ನಕ್ಲೆಗೆಲ್ಲ ಎಂಕ್ಲ ಬೇಜಾರಂಡು ಪಂಡ ರಡ್ ರೌಂಡು ಎಡ್ಡೆ ಕೊರ್ದಿತ್ತ ಬೆಸ್ಟ್ ಅದು ಅಂಚ ಅಕ್ಲೆಗೆಲ್ಲ ನಮ್ಮ ಮಿತ್ತ ಎಡ್ಡೆ ಒಂಜಿ ಹೋಪ್ಸ್ ಇತ್ತು ಎಡ್ಡೆ ಕೊಂಡ್ರು ಬೇರು ಪಂದಿತ್ತೇರು ನೆಕ್ಸ್ಟ್ ರೌಂಡು ನಿಕ್ಲ ಒಂಚಿ ವೆರೈಟಿ ಪತ್ತು ಬರ್ಪಾರು ಅಂತ ಪಂದಿತ್ತೇರು ಅಂಚ ಅವು ಪೂರ ಆಯ್ಚಿ ಹೋಲ ಅಂಚ ಜಡ್ಜಸ್ ನಕ್ಲೆಗೆಲ್ಲ ಬೇಜಾರಂಡು ಎಂಕ್ಲೆಗೆಲ್ಲ ಪೂರ ಟೀಮ್ಗಳು ಬೇಜಾರಂಡು ಎಂಕ್ಲ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಪೂರ ಎಂಕ್ಲೆಗೆಲ್ಲ ಐತ ಪೂರ ಆತು ಪ್ಲ್ಯಾನ್ ಇಚ್ಚಿ ಅಂಚ ಒಂಚೂರು ಬೇಜಾರು ಜಡ್ಜಸ್ ನಕ್ಕೆಲ್ಲ ಕಮೆಂಟ್ಸ್ ಕೊರಿಯರು ದಾಲ ಇಷ್ಟ ಆಯ್ತು ಅಂಚ ಪೂರ ಅಂದು ಅಂಚ ಬೇಜಾರಂಡು ಬಟ್ ಎಂಕ್ಲೆಗ ಒಂಚಿ ಕಲ್ತಲಕ್ಕ ಎಂಕ್ಲೆಗೆಲ್ಲ ಒಂಚಿ ಎಕ್ಸ್ಪೀರಿಯನ್ಸ್ ಅವಡತೆ ಅಂಚ ಆರು ಪನ್ನಕ್ಕೆ ಬೇಜಾರು ದೆತ್ತೊಂಡ ಆತೆ ಇನ್ನೊಂದು ಹೋಪ್ಸ್ ದೆತ್ತೊಂಡ ನೆಕ್ಸ್ಟ್ ಗೆಡ್ಡೆ ಕೊನೋಡು ಬೆಸ್ಟ್ ಅದು ಪತ್ತು ಬರೋಡು ಪಂಡದು ಟ್ರೈ ಮಲ್ತ ಅಂತೂ ಅಲ್ತ ಬಂದಾಗ ಕಾಲ್ ಬತ್ತು ನೆಕ್ಸ್ಟ್ ನಿಕ್ಲು ಫೈನಲ್ ಸೆಲೆಕ್ಟ್ ಆಯ್ರಂದು ಮಸ್ತ್ ಖುಷಿ ಅಂಡು ಟೀಮ್ ಜೋಕ್ಲೆಲ್ಲ ಪೂರ ಖುಷಿ ಅಂಡು ನೆಕ್ಸ್ಟ್ ಇತ್ತೆ ಫಿನಾಲ್ ಎಡ್ಡೆ ಟ್ರೋಫಿ ಹಾಕೊಡೋಲ್ಲ ಆಟ ಉಂಡು ಎನ್ನೆಡ್ದಲ್ಲ ಜೋಕುಲೆಗಳ ಆಟ ಉಂಡು ಜೋಕುಲ ಎಡ್ಡೆ ತಿದ್ದೊಂದು ಬತ್ತೇರು ಆ ಸ್ಟೇಜಿಗೆ ಬೋದು ಜೋಕುಲೆಗಳ ಉಂಡಿತ್ತೆ ಫೈನಲ್ ಬರೋಡು ಎಂಕ್ಲ ವಿನ್ ಆವಡು ಡಿಬೇಟ್ ಇಡ್ಲ ಬರೋಡು ಗ್ರೂಪ್ ಇಡ್ಲ ಬರೋಡು ಒಂದು ಆಟ ಉಂಡು ಪೂರ ಜೋಕ್ಲೆಗಳ ಅಂಚ ಎಡ್ಡೆ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು ಪೂರ ಸೇರೊಂದು ನೆಕ್ಸ್ಟ್ ಎಕ್ಸಾಮುಲ ಆತೆ ಎಕ್ಸಾಮ್ದ ಇಡೆಟ್ಲ ಬತ್ತೆ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೇರು ಡೈಲಿ ಕ್ಲಾಸೆಲ್ಲ ಅಟೆಂಡ್ ಆಪೇರು ಕ್ಲಾಸ್ಲ ಮಿಸ್ ಆಪುದಿರುತ್ತೆ ಅದನ್ನು ಪೂರ ಮಿಸ್ ಮಲ್ತೊಂತೇರು ಫಸ್ಟ್ ಆಡಿಷನ್ ಪೂರ ಇತ್ತಾವಿಜ್ಜಿ ಜೋಕುಲೆಗಳ ಎಡ್ಡೆ ಇಂಟ್ರೆಸ್ಟ್ ಬೈದುಂಡು ಅಕ್ಲ ಪನ್ಪೇರು ನಮ್ಮ ಎಡ್ಡೆ ಕಲ್ಪುಗ ಪ್ರಾಕ್ಟೀಸ್ ಮಲ್ಪುಗ ಫೈನಲ್ ಬರೋಡು ಫಸ್ಟ್ ಬರೋಡು ಅಂಚ ಪನೊಂದುಲ್ಲೇರು ಖುಷಿ ಆಪುಂಡು ಎನ್ನರು ಜಾಸ್ತಿ ಜೋಕುಲು ಇಂಟ್ರೆಸ್ಟ್ ಮಲ್ತೀರ ನಮ್ಮ ಮಕ್ಕಳು ಎಡ್ಡೆ ಆಪುಂಡು ಪಿಕಪ್ ಮಲ್ಪೇರೆ ನಮ್ಮ ಟಿ ವಿ ದಕ್ಲೆಗೆ ಏನು ಮಸ್ತ್ ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟ ಪನ್ಪೆ ಪಂಡ ಎಂಕ್ಲೆಗೆ ಒಂಚಿ ಹೊಸ ಎಕ್ಸ್ಪೀರಿಯನ್ಸ್ ಒಂಚಿ ಚಾನಲ್ಗೆ ಪೋಪುನ ಒಂದು ಪಂಡದು ಬೊಕ ಎಡ್ಡೆ ಸಪೋರ್ಟ್ ಮಲ್ತೊಂದಿರಿ ಟೀಮ್ ದಕ್ಕಲ್ಲ ಅಂತ ಅಲ್ಪ ಜಡ್ಜಸ್ ನಕ್ಕಲು ಹೋಲ್ ಪೂರ ಇರಲ್ಲ ಹೋಲ್ ಟೀಮ್ ಪೂರ ಇರಲ್ಲ ಸಪೋರ್ಟ್ ಮಲ್ತೊಂದಿರು ಖುಷಿ ಆಪುಂಡು ಎಂಕ್ಲ ಒಂಚಿ ಎಡ್ಡೆ ಚಾನ್ಸ್ ದಿಕ್ಕದನ್ನು ಕಲ್ಪೇರೆ ಬೊಕ್ಕ ಒಂಚಿ ಹೊಸ ಎಕ್ಸ್ಪೀರಿಯನ್ಸ್ ದಾದ ಪಂಡ ಕೊರಿಯೋಗ್ರಾಫಿಡ್ ಡುವೇಟ್ಲ ಗ್ರೂಪ್ಲ ಒಂಚಿ ಹೊಸ ಕೊರಿಯೋಗ್ರಾಫಿ ಒಂಚಿ ಮಲ್ಲ ಎಕ್ಸ್ಪೀರಿಯನ್ಸ್ ಪನೋಲಿ ದಯ ಪಂಡ ಅಂಚಿನ ಕೊರಿಯೋಗ್ರಾಫಿ ನಾನು ಇನ್ನು ಮುಟ್ಟ ಮಲ್ತಿಜಿ ಫಸ್ಟ್ ಟೈಮ್ ಅವೇ ನಮ್ಮ ಟಿ ವಿ ಚಾನಲ್ ಡ್ಯಾನ್ಸ್ ವಾರಿಯರ್ಸ್ ಇಟ್ಟು ಮಲ್ತೀನಿ ಖುಷಿ ಅಂಡ್ ಐಟ್ಲ ಎಡ್ಡೆ ಬೆಸ್ಟ್ ಬರ್ಪುಣು ಥಿಂಕ್ ಮಲ್ತ ಇಜ್ಜಂಡು ದಾಲ ಎನ್ನದೇ ಇಜ್ಜಂಡು ಐಟ್ಲ ಎಡ್ಡೆ ಕಮೆಂಟ್ಸ್ ಪೂರ ಕಂತ ಜೋಕುಲ ಎಡ್ಡೆ ಪಿಕಪ್ ಆಯ್ರು ಜೋಕುಲ ಏನು ದಾದ ಪಂದ್ ಕೊಡ್ತಾ ಪೂರ ಎಡ್ಡೆ ಮಲ್ತದೇರು ಇಂಕ್ ಫಸ್ಟ್ 1 ಇಯರ್ ಅಂಡ ಅಲ್ಲಿ ನಿಕ್ ಡಾಟ್ ಡ್ಯಾನ್ಸ್ಗೆ ನಾನು ಜಾಯಿನ್ ಮಲ್ತದೆ ಸೊ ಫಸ್ಟ್ 1 ವೀಕ್ ಅಲ್ಲೇನು ಸಬ್ ಜೂನಿಯರ್ದು ಜೂನಿಯರ್ ಲೆವೆಲ್ಗೆ ಪಾಡ್ಯಾರೆ ಮಸ್ತ್ ಹಿಂಗೆ ಖುಷಿ ಅಂಡ್ ಅವು ಫಸ್ಟ್ ಆಫ್ ಆಲ್ ಏನು ಮಗಳನ್ನ ಟ್ಯಾಲೆಂಟ್ ಇದ್ಲ ಸರ್ ಒಂಜಿ ಕಲ್ಪವನ್ ಒಂಜಿ ರೀತಿ ಆದಿ ಪುಂತೋಜಿ ನಿಂಗೆ ಮಸ್ತ್ ಖುಷಿ ಅಂಡ್ ನೆಕ್ಸ್ಟ್ 1 ವೀಕ್ ಅಲ್ಲೇನು ಜೂನಿಯರ್ದು ಸೀನಿಯರ್ಗೆ ಲೆವೆಲ್ ಮುಟ್ಟೆ ಪೋಯಲ್ಲ ಅದು ನೆಕ್ಸ್ಟ್ ಒಂದೇ ದಿನೊಟ್ಟೆ ನಮ್ಮ ರಿಯಾಲಿಟಿ ಶೋಗು ಅಲ್ಲೇನು ಸೆಲೆಕ್ಟ್ ಮಲ್ತೆ ಐಕ್ ಒಂಜಿ ಕಾಂಪಿಟ್ ಮಲ್ಪೆರೆ ಸೆಲೆಕ್ಟ್ ಮಲ್ತೆ ಅಂದ ಅವ್ರು ಕಾಲ್ ಮಂತ್ ಪನ್ನಾಗ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಒಂದು ಪಣ್ಣ ಇಂಕ್ಲೆಗೆ ರಿಯಾಲಿಟಿ ಶೋ ಪನ್ಪಿನವು ಇಂಕ್ಲೆ ಟಿ ವಿಡು ತೂತಾತೆ ಬಟ್ ಇಂಕ್ಲೆಗೆ ಇಂಕ್ಲ ಜೋಕುಲ ಇಟ್ಟು ಒಂಜಿ ಕಾಂಪಿಟ್ ಮಲ್ಪುನಂಚಿನ ಒಂಜಿ ಆಪರ್ಚುನಿಟಿ ತಿಕ್ಕುನಿ ಪಂಡ ಅವು ನಮ್ಮ ಈ ವಿಟ್ಲದ ಎಲ್ಲೇ ಊರುಡು ಫಸ್ಟ್ ಟೈಮ್ ತೋಜೋಡು ಅವು ಆ ಕ್ರೆಡಿಟ್ ಪೂರ ಪೋಪಿನಿ ನಮ್ಮ ಮಾಸ್ಟರ್ ನಂಚಿನ ರಾಕೇಶ್ ಬೇರೆಗೆ ಯಾನು ಅರೆಗೆ ಮಸ್ತ್ ಧನ್ಯವಾದ ಪನೊಂದಲ್ಲೇ ಪೇರೆಂಟ್ಸ್ ಪೂರ ಎಡ್ಡೆ ಸಪೋರ್ಟ್ ಉಳ್ಳೇರು ಎಂಕ್ಲೆಗೆ ಬ್ಯಾಕ್ಗ್ರೌಂಡ್ ಅದು ಅಂಚ ಎಂಕ್ಲೆಗೆ ಅವಲ ಧೈರ್ಯ ಒಂಚಿ ನಿಂಗೆ ಒಯ್ಕ್ ಮಿತ್ತು ಪೋಪುಂಡ್ಲ ಎಂಕ್ಲ ಸಪೋರ್ಟ್ ಉಲ್ಲ ಅಂತ ಪನ್ಪೇರು ಅವು ಖುಷಿ ಅಂಡು ಅಂಚ ಎಂಕ್ಲೆ ಇನಿಮುಟ್ಟ ಇಡು ಬರೋ ಕಾರಣ ಅಕ್ಕಲ್ಲ ಒಂಜಿ ಆದಿಪ್ಪೇರು
ಎಂಕೆಲ್ಲ ಡ್ಯಾನ್ಸ್ ಪೂರ ಯೂಟ್ಯೂಬ್ ಇಂಚ ಪಾಡೊಂದಿತ್ತ ಎಂಕ ಅಪ್ಲೋಡ್ ಮಲ್ತೊಂದಿತ್ತ ಅಂಚಪ್ಪಗ ತೂನಾಗ ಪನಂತೀರಿ ಊರು ಚಾನಲ್ ನಿಕ್ಕಲ ನಮ್ಮ ಟಿ ಚಾನಲ್ ಪನ್ನಾಗ ಅವಕ್ಕಿಂದೆ ಕೇಬಲ್ ಪಾಡೊಂತೀರಿ ಎಂಕಲ ಡ್ಯಾನ್ಸ್ ತೂಯರಂದಿ ಸೊ ಅವಲ ಖುಷಿ ಅವಲ ಒಂದು ಸಪೋರ್ಟ್ ಎಂಕಲ ಟೀಮ್ಗೆ ಪೂರ ಇರಲ್ಲ. The discipline of the team. ಥ್ಯಾಂಕ್ ಯು ಸರ್. ಓಕೆ ಪರ್ಫಾರ್ಮೆನ್ಸ್ ಮಲ್ಪುನಾಗ ಒಪ್ಪಾಡು ಯಾ ಪರ್ಫಾರ್ಮೆನ್ಸ್ ಮನ್ಪಂದೆ ಒಲ್ಲ ಒಂಥರ ಒಪ್ಪಾಡು ಅಕ್ಲು ಬರ್ಪಿನ ಅವಾರ್ಡ್ ನೆಕ್ಸ್ಟ್ ಅಕ್ಲಿಗೆ ನಲಿಪೆರೆತ್ತನ ಅಕ್ಲು ಬರ್ಪುನ ರೀತಿ ಅವಾರ್ಡ್ ಅಕ್ಲು ಎಕ್ಸಿಟ್ ಆಪ್ನ ವೇ ಅವಾರ್ಡ್ ಯುನೋ ಇಟ್ ಈಸ್ ಆಲ್ ಐ ಥಿಂಕ್ ಐ ಲವ್ ದ್ಯಾಟ್ ಫಸ್ಟ್ ಸೆಲೆಕ್ಟ್ ಆದ ಫಸ್ಟ್ ರೌಂಡ್ ಡೇ ಜಡ್ಜಸ್ ನಕಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ನೇ ಅನಕೇನ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಂಡದು ಅವುಕುಲು ಪಂಡೇರು ಒಂಜಿ ಬಾಂಬೆ ಲೆವೆಲ್ಡ್ ನಿಕ್ಲೊಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಪಂಡೇರು ಅವು ಎಂಕ್ಲೆಗ್ ಮಸ್ತ್ ಒಂಜಿ ಇನ್ಸ್ಪೈರ್ ಆಂಡ್ ಮಸ್ತ್ ಖುಷಿ ಆದಿತ್ತು. ಸೊ ನೆಕ್ಸ್ಟ್ ರೌಂಡ್ ಲಾತೆ ಎಡ್ಡೆ ಜೋಕುಲು ಮಸ್ತ್ ಎಡ್ಡೆ ಎಫರ್ಟ್ ಪಾಡ್ದು ಎಡ್ಡೆ ಮಲ್ದೇರು. ಸೊ ಫೈನಲ್ ರೌಂಡ್ ಮುಟ್ಟ ಪೋಯಿ ನಾವು ಎಂಕ್ಲೆಗ್ ಮಸ್ತ್ ಖುಷಿ ಆತುಂಡು. ನಮಸ್ತೆ, ಎನ್ನ ಮಗಳ ಆದ್ಯಲಕ್ಷ್ಮಿ ಮುಳವೆಟ್ಲಾಡ್ ಟೀಮ್ ಡಾಟ್ ಡ್ಯಾನ್ಸ್ ಕ್ರಿಯೋ ನೆಟ್ ಕಲ್ತೊಂದುಲ್ಲ ಡ್ಯಾನ್ಸ್ ಕಲ್ತೊಂದುಳ್ಳಾಳು ಅಂಚನೆ ಮಕ್ಕಳು ಡ್ಯಾನ್ಸ್ ವಾರಿಯರ್ಸ್ಗೆ ಆಡಿಷನ್ ರೌಂಡ್ ಕೊರ್ದೇರೆ ಬೊಕ್ಕ ಅಂಚನೆ ನೆಕ್ಸ್ಟ್ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡ್ ಇತ್ತಂಡು ಐ ಬೊಕ್ಕ ಥೀಮ್ ರೌಂಡ್ ಇತ್ತಂಡು ಮತ್ತು ಈಗಲ ಪಾರ್ಟಿಸಿಪೇಟ್ ಮಲ್ತೀರ. ಸ್ಪೆಷಲಿ ಇತ್ತೆ ನಮ್ಮ ಗ್ರ್ಯಾಂಡ್ ಫಿನಾಲೆಗೆ ಸೆಲೆಕ್ಟ್ ಆತ ಐತ ಬಗ್ಗೆ ಮಸ್ತ್ ಖುಷಿ ಉಂಡು. ಐಕ್ ಮೇಯ್ನ್ ರೀಸನ್ ಎಂಕಲ್ನ ಸರ್ ರಾಕು ಸರ್ ನಮ್ಮ ಮಗಳಿಗೆ ಮಸ್ತ್ ಇಷ್ಟ. ಆ್ಯಕ್ಚುಲಿ ಇದೈತ ಪಂಡ ಆರು ಕಲ್ಪವನ ರೀತಿ ಪಂಡ ಜೋಕ್ಲಿಗೆ ಖುಷಿ ಆಪುಂಡು, ಜೋಕ್ಲಿಗೆ ಬರ್ರೆ ಇಂಟ್ರೆಸ್ಟ್ ಉಂಟು ಕ್ಲಾಸಿಗೆ. ಈ ಡಾನ್ಸ್ ವಾರಿಯರ್ ಸೀಸನ್ 4 ರೌಂಡ್ ವಿನ್ ಆದ ಬರೋಡು ಪನ್ಪುನವು ಎಂಕ್ಲೊಂಜಿ ಆಶಯ ಅಂಚನೆ ನಮ್ಮ ಊರ್ದ ದೇವೇರು ಪಂಚಲಿಂಗೇಶ್ವರ ದೇವೇರು ಇವಾಗ ಅನಂತೇಶ್ವರ ದೇವೇರ್ನ ಒಂಜಿ ಆಶೀರ್ವಾದ ಮಾತಾ ಜೋಕುಲ ಮಿತ್ತುಪ್ಪಡು ಅಂಚನೆ ಎಂಕ್ಲ ಮಾಸ್ಟರ್ ನೆಂಚಿನ ರಾಕೇಶ್ ಸರ್ಗ್ಲ ಆಶೀರ್ವಾದ ಇಪ್ಪಡು ಅಕ್ಲ ಒಂಜಿ ಶಕ್ತಿ ಕೊರಡು ದೇವೇರು ಪಂದು ಏನು ದೇವೇಡ ಬೇಡು ಅಂದೆ. ಸೊ ನಮ್ಮ ಊರಿಗೊಂಜಿ ಪುದರ್ ಕನವಡು ಅವೇ ಎಂಕ್ಲ ಆಶಯ. ಸೊ ಆಲ್ ದ ಬೆಸ್ಟ್ ಡಾಟ್ ಟೀಮ್. ಸೊ ನಮ್ಮ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 4ಗೂ ಸೆಲೆಕ್ಟ್ ಆದ ಫೈನಲ್ಗೆಲ್ಲ ಸೆಲೆಕ್ಟ್ ಆತ. ಸೊ ಒಂಜಿ ಹೊಸತು ಎಕ್ಸ್ಪೀರಿಯನ್ಸ್ ಒಂಜಿ ಡ್ಯಾನ್ಸ್ ವಾರಿಯರ್ಸ್ದು ಐಟ್ ಒಂಜಿ ಥೀಮ್ ಕೊರ್ದಿತ್ತೇರು ಪಂಡ ಗ್ರೂಪ್ದೊಟ್ಟಿಗೆ ಒಂಜಿ ಡುಯೇಟ್ಲ ಮನ್ಪೊಡು ಪಂದು. ಸೊ ಐಟ್ ಡುಯೇಟೆಡ್ ನಮರಜ್ಜನ ಇತ್ತ. ಸೊ ಫಸ್ಟ್ ರೌಂಡ್ ಬತ್ತದು ಮೂವಿ ರೌಂಡ್ ಕೊರ್ದಿತ್ತೇರು ಐಟ್ ಭಕ್ತ ಪ್ರಹ್ಲಾದ ನಮ್ಮೊಂಜಿ ಥೀಮ್ಗೆ ತೊಂದಿತ್ತ. ಐಟ್ ನಮ್ಮ ಸೆಮಿ ಕ್ಲಾಸಿಕಲ್ ಡ್ಯಾನ್ಸ್ ಮಂತಿತ್ತ. ಐಟ್ ಎಡ್ಡೆ ಕಮೆಂಟ್ ಕೊರ್ದಿತ್ತೇರು ಖುಷಿ ಅನ್ಲ. ಸ್ಕೂಲ್ ಎಜುಕೇಷನ್ ಚೈಲ್ಡ್ ಸೆಂಟರ್ ಎಜುಕೇಷನ್ ಎಂಚ ಅಂಚನೆ ಒಂಥರ ಜೋಕ್ಲಿಗೆ ಖುಷಿ ಆಪುಲೆಕ್ಕ ಸರ್ ಜೋಕ್ಲಿಗೆ ಎಂಚಬೋಡು ಆ ರೀತಿ ಕ್ಲಾಸ್ ಮಲ್ಪೇರು. ಸೊ ಎನ್ನ ಮಕ್ಕಳಿಗೆ ಬರ್ರ ಮಸ್ತ್ ಇಷ್ಟ ಆಪುಡು ಕ್ಲಾಸ್ಗೆ ಬರ್ರ ಅವು ಒಂಜಿ ಎಂಕ ಪನೇರ ಇಷ್ಟ ಉಂಡು ಪನೇರ ಬೊಕ್ಕ ಗ್ರ್ಯಾಂಡ್ ಫಿನಾಲೆ ಸೆಲೆಕ್ಟ್ ಆಯ್ತ ಬಗ್ಗೆ ಮಸ್ತ್ ಖುಷಿ ಉಂಡು. ಬೊಕ್ಕ ಎಂಕ್ಲನ ಊರು ಮಸ್ತ್ ಎಲ್ಯ ವಿಟ್ಲ ಈ ಒಂಜಿ ಊರು ಟಿವಿಡ್ ಬರ್ಪುನೆ ಎಂಕ್ಲು ಪೂರ ರಿಯಾಲಿಟಿ ಶೋ ಟಿವಿಡ್ ಮಾತ್ರ ತೋತನೆ ಎಂಕ್ಲನೇ ಎಡೆಗೆ ಪೋತ್ ಅಂಚನ ಕುಡ್ಲಾಗ ಪೋತ್ ಒಂಜಿ ರಿಯಾಲಿಟಿ ಶೋ ಶೂಟಿಂಗ್ ಎಂಚ ಆಪುಂಡು ಬೊಕ ಬಾಕಿ ಮಾತ ಕಾರ್ಯಗಳು ಎಂಚ ಆಪುಂಡು ಪನ್ನ ತೂಪುನ ಒಂಜಿ ಭಾಗ್ಯ ನಮ್ಮ ಸರ್ನ ಹಿಡ್ದಾರ ಎಂಕ್ಲೆಗೆ ತಿಕ್ಕಂಡು ಪನೋಲಿ. ಸೊ ಸರ್ಗ್ ಮಾತೀರ್ನ ಪರವಾದ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಎಂಕ್ಲನ ಟೀಮ್ ವಿನ್ ಆವೊಂದು ಎಂಕ್ಲಿಗೆ ಮಾತ ಆಸೆ. ಸೊ ಆಲ್ ದ ಬೆಸ್ಟ್ ಟೀಮ್. ನಮಸ್ತೆ ಮಾತೆರೆಗ್ಲ ಯಾನ್ ಅನುದೀಪ್ ಅಂದು ಒಂದು ವಿಟ್ಲಾಡ್ ಟೀಮ್ ಡಾಟ್ ಡ್ಯಾನ್ಸ್ ಕ್ರಿಯೋಡು ಕಲ್ತೊಂದುಲ್ಲೆ ಒಂದು ದಾದ ಪಂಡ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4ಗೂ ಎಂಕಲ್ ಸೆಲೆಕ್ಟ್ ಆತ ಇತ್ತೆ ಫೈನಲಿಸ್ಟ್ ಆದುಲ್ಲ ಎಂಕಲ್ ಮಾತೆರ್ಲ ಎಂಕಲ್ನ ಗ್ರೂಪ್ ಫೈನಲ್ಗೆ ಸೆಲೆಕ್ಟ್ ಆತನು ಪಂದು ಮಸ್ತ್ ಖುಷಿ ಉಂಡು.
ಎಂಕ್ಲು ಫಸ್ಟ್ಗೆ ಆಡಿಷನ್ ಕೊರ್ನಾಗ ಎಂಕ್ಲಿಗೆ ಮಸ್ತ್ ಎಡ್ಡೆ ಕಮೆಂಟ್ ಕೊಡ್ತೀರಿ ಜಡ್ಜಸ್ನಾಗ್ಲು. ಒನ್ ಆಫ್ ದ ಬೆಸ್ಟ್ ಡಿಸಿಪ್ಲಿನ್ಡ್ ಟೀಮ್ ಅಂತ ಪಂತೀರು. ಮಸ್ತ್ ಖುಷಿ ಆಯ್ತು ಅಂಚಿನ ಕಮೆಂಟ್ ಮಾತು ಎಂಕ್ಲಿಗೆ ಪನ್ನಾಗ ಜಡ್ಜಸ್ನಾಗ್ಲು. ಎಂಕ್ಲ ಮುಂಬೈ ಲೆವೆಲ್ ಡ್ಯಾನ್ಸ್ ಪನಂತೀರು ಎಂಕ್ಲೆ ಮಸ್ತ್ ಖುಷಿ ಆಯ್ತು. ಫಸ್ಟ್ ರೌಂಡ್ ನಮಗೆ ಮೂವಿ ರೌಂಡ್ ತಿಕ್ಕದಿತ್ತಂದು. ಸೊ ಐಟ್ ನಮ್ಮ ಸೆಮಿ ಕ್ಲಾಸಿಕಲ್ ಡ್ಯಾನ್ಸ್ ಮಂತ ಡುಯೆಟ್. ಸೊ ಐಟ್ಲ ಎಡ್ಡೆ ಕಮೆಂಟ್ ಕೊಡ್ದಿತ್ತೇರು ಪೋಡಿಗೆ ಅಂತಿಲ್ಲ ಅಲ್ಲ ಖುಷಿ ಅಂಡು. ಸೊ ಆಕ್ಲಿ ಪನ್ನಾಗ ಒಂಥರ ಬೊಕ ಅಮ್ಮ ಏನನ್ನ 4 ಗಂಟೆಗೆ ಲಕ್ಕ ಅಂತೀರು ಬೇಕಾ. ಬೊಕ ಸರ್ಲ ನಮಕ್ ಸಪೋರ್ಟಿವ್ ಆದುಲ್ಲೇರು. ಒಂಜಿ ಫ್ರೆಂಡ್ದೆಲ್ಲ ಕೊಲ್ಲುಲ್ಲೇರು, ಅಣ್ಣನೆಲ್ಲ ಕೊಲ್ಲುಲ್ಲೇರು. ಒಂಜಿ ಖುಷಿ ಆಪುಂಡು. ಒಂಜಿ ಸ್ಟೆಪ್ ಕಲ್ಪನಾಗ ಒಂಜಿ ನಮಕ್ ಖುಷಿ ಆಪುನಲ್ಲಕನೆ ಪಂದು ಕೊರ್ಪೇರು. ಫೈನಲ್ಗೆಲ್ಲ ರೆಡಿ ಆವೊಂದುಲ್ಲ ಐಟ್ ಡುಯೆಟ್ ಬೇಯ್ತೇನೆ ಕೊಡ್ತಿರ್ಲ. ಒಂಜಿ ಎಡ್ಡೆ ಜೋಶ್ ಮನ್ಪಂದು ನಮಕ್ ಕಾನ್ಫಿಡೆನ್ಸ್ ಉಂಡು. ಕೊರ್ಪಲ್ಲ 100% ಕೊರ್ಪ. ನಮಸ್ತೆ, ನನ್ನ ಹೆಸರು ಜ್ಯೋತಿ ಅಂತ. ನಾನು ಜ್ಞಾನಿಕನ ಪೇರೆಂಟ್ಸ್. ನನ್ನ ಮಗಳು ಟೀಮಿಗೆ ಜಾಯ್ನ್ ಆಗಿ 6 ಮಂತ್, ಈ ಮಂತ್ ಎಂಡಿಗೆ ಆಗೋದಷ್ಟೇ. ಅವಳಿಗೆ ಮೊದಲಿಂದಲೂ ಸ್ಟಾರ್ಟಿಂಗಿಂದಲೂ ಕ್ಲಾಸಿಕಲ್ ಡ್ಯಾನ್ಸ್ಗೆಲ್ಲಿದ್ಲು. ಬಟ್ ಡಾಟರ್ಗೆ ಜಾಯ್ನ್ ಆಗಬೇಕಂತ ತುಂಬ ಆಸೆ ಇತ್ತು. ಹಾಗೆ ಒಂದು ದಿವಸ ಸರಿಗೆ ಅವರಾಗಿಯೇ ಕಾಲ್ ಮಾಡಿ ಜಾಯ್ನ್ ಆದ ಹುಡುಗಿಯವರು. ಮತ್ತು ಡೈಲಿ ಯಾವುದೇ ಸಮಸ್ಯೆ ಇದ್ದರೂ ಅವಳು ಡ್ಯಾನ್ಸ್ ಕ್ಲಾಸನ್ನಂತೂ ಮಿಸ್ ಮಾಡ್ತಾ ಇರಲಿಲ್ಲ. ಹೆಲ್ತ್ ಪ್ರಾಬ್ಲಮ್ ಏನೇ ಇರಲಿ ಕ್ಲಾಸಿಗೆ ಬರ್ತಾ ಇಲ್ಲ. ಯಾಕೆಂದರೆ ಸರ್ ಅಷ್ಟು ಚಂದ ನೀಟಾಗಿ ಮಕ್ಕಳಿಗೆ ಹೇಳಿಕೊಡ್ತಾ ಇದ್ದರು. ಯಾವುದೇ ಸ್ಟೆಪ್ ಆದರೂ ಯಾವುದೇ ಸ್ಟೆಪ್ ಕಷ್ಟ ಅಂತ ಅವರಿಗೆ ಆಗ್ತಾ ಇರಲಿಲ್ಲ. ಯಾಕಂದರೆ ಸರ್ನ ಒಂದು ಮಾರ್ಗದರ್ಶನ ಉಂಟಲ್ಲ, ತುಂಬ ಮಕ್ಕಳಿಗೊಂದು ಕ್ಲಾಸಿಗೆ ಬರುವ ಹಾಗೆ ಪ್ರೇರೇಪಿಸ್ತಾ ಇತ್ತು. ಫೈನಲಿಗೆ ಆಯ್ಕೆಯಾದ ಮಕ್ಕಳು ಒಳ್ಳೆ ರೀತಿಯಲ್ಲಿ ಪ್ರಾಕ್ಟೀಸ್ ನೀಡಿ ನಮ್ಮ ಊರಿಗೆ ಒಂದು ಹೆಮ್ಮೆ ತರಲಿ ಅಂತ ಹೇಳ್ತಾ ಇದ್ದೇನೆ. ರೌಂಡ್ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡು ಕೊರ್ದಿತ್ತೇರು. ಐಟೆಂಕ್ಲು ಭಕ್ತ ಪ್ರಹ್ಲಾದ ಇಂದೇನು ಪತ್ತೊಂದಿತ್ತ ತೀಮ್ ಪತ್ತೊಂತ ಐಟ್ ಎಂಕ್ಲೆಗೆ ಎಡ್ಡೆ ಕಮೆಂಟ್ ಬೈದುಂಡು. ಐಟ್ ಡುಯೆಟ್ಗಳ ಎಡ್ಡೆ ಕಮೆಂಟ್ ಬೈದುಂಡು. ನಮ್ಮ ಹಿರಣ್ಯಕಶಿಪು ಆಯ್ನ ಆಕಾಶ ಅನ್ನಗಳ ಎಡ್ಡೆ ಕಮೆಂಟ್ ಬೈದುಂಡು. ಮಸ್ತ್ ಖುಷಿ ಆತುಂಡು. ನೆಕ್ಸ್ಟ್ ಎಂಕ್ಲು ಮೊಲು ವಿಟ್ಲಾಡು ಎಂಕ್ಲೆಗಿತ್ತೆ ಎಡ್ಡೆ ಪುದರುಂಡು. ಎಂಕ್ಲ ಡ್ಯಾನ್ಸ್ನು ಟಿವಿಡು ತೂದು ಎನ್ನ ಫ್ರೆಂಡ್ಸ್ ಎನ್ನ ಫ್ಯಾಮಿಲಿಡು ಮಾತೆಲ್ಲ ಪನ್ಪೇರು ಈತೆಡ್ಡೆ ಡ್ಯಾನ್ಸ್ ಮನ್ಪನ ಎಂಕ್ಲೆ ಗೊತ್ತೇಜಾಂಡು ಈತ ದಿನ ದಾಲ ಗೊತ್ತಾದಿಜ್ಜಾಂಡು ನಿನ್ನ ಟ್ಯಾಲೆಂಟ್ ಮಾತ ಇತ್ತೆ ಮಾತೆಲ್ಲ ತೂದು ಎಂಕ್ಲೆ ಪನ್ಪೇರು. ಎಂಕ್ಲ ಟೀಮ್ ಪುಗರ್ವೇರು ವಿಟ್ಲಾಡು ಒಂಜಿ ಎಡ್ಡೆ ಪುದರ್ ಕೊಣವಡು ಎಂಕ್ಲ ಆಸೆ. ಟೀಮ್ ರೌಂಡು ಎಂಕ್ಲೆಗ್ ಬತ್ತನ ಬ್ಯಾಡ್ ಕಮೆಂಟ್ ಇರ್ದಾರೆ ಎಂಕ್ಲೆ ಮಸ್ತ್ ಬೇಜಾರಾದಿತ್ತು. ಐಕ್ ಬೋಡದು ಅಲ್ಪ ಎಫರ್ಟ್ ಇಜ್ಜಿನ ಮಾತ ಎಂಕ್ಲೆ ಕಮೆಂಟ್ ಮಂತಿತ್ತೇರು. ಅಂಚದು ಆ ಎಫರ್ಟ್ನು ಇತ್ತೆ ಒಂದು ಫೈನಲ್ ರೌಂಡ್ಗೂ ಅವೇ ಎಫರ್ಟ್ ಎಂಕ್ಲು ಕೊರೊಂದುಲ್ಲ. ಎಫರ್ಟ್ ಕೊರ್ದು ಕ್ಲಾಸ್ ಕಲ್ತೊಂದುಲ್ಲ, ಡೈಲಿ ಕ್ಲಾಸ್ ಬರೋಂದುಲ್ಲ. ಜೀವಿತ ಎಂಕ್ಲೆ ನೆಕ್ಸ್ಟ್ ರೌಂಡು ಸೆಕೆಂಡ್ ರೌಂಡ್ ಎಂಕ್ಲೆಗೆ ಒಂಜಿ ಟೀಮ್ ಕೊಡ್ತಿರ್ತೇವೆ. ಐಕೆ ಎಂಕ್ಲ ಗೋಗಿಲ್ಲಂಗ ಒಂಜಿ ಟೀಮ್ ಸೆಲೆಕ್ಟ್ ಮಾಡ್ಕೊಂಡ ಐಕೆ ಎಂಕ್ಲೆ ಡುಯೆಟ್ ಕಾರ್ಡ್ ಮನುಷ್ಯನ್ ಒಂಜಿ ಮಂತೆ ಎಂಕ್ಲ
ಐದು ಒಂದು ಚೂರು ಎಂಕ್ಲ ವೀಕ್ ಆಗಿ ಒಂಜಿ ಪರ್ಫಾರ್ಮೆನ್ಸ್ ಜಡ್ಜಸ್ಲ ಒಂಜಿ ಬ್ಯಾಡ್ ಕಮೆಂಟ್ಸ್ ಕೊರಿಯರು ಮಸ್ತ್ ನೆಗೆಟಿವ್ ಆಗಿ ಎಂಕ್ಲೆ ಮಸ್ತ್ ಬೇಜಾರಾಗಿ ಎಂಕ್ಲ ಗೊತ್ತು ಜವದಾದಂದು ಚೂರು ಎಂಕ್ಲ ಎಫರ್ಟ್ ಅವ್ರ ಎಕ್ಸ್ಪ್ರೆಷನ್ ವೀಕ್ ಆಗಿತ್ತು ಆ್ಯಂಡ್ ನೆಕ್ಸ್ಟ್ ಎಂಕ್ಲ ಈ ಡ್ಯಾನ್ಸರ್ಗೆ ಅದೊಂಚೂರು ಸರ್ಗೆಲ್ಲ ಬೇಜಾರಾಗ್ತದೆ ಅವು ಎಂಕ್ಲಿಗೆ ಐಸ್ಲ ಮಸ್ತ್ ಬೇಜಾರಾಗಿ ಆ ಒಂದು ನೆಗೆಟಿವ್ ಕಮೆಂಟ್ಸಿಗೆ ಮಾತ್ರ ಎಂಕ್ಲ ಪಾಸಿಟಿವ್ ಆಗಿದೆ ತುಂಬ ಈಗ ಎಂಕ್ಲ ಫೈನಲ್ ರೌಂಡ್ಗೆ ಎಫರ್ಟಿಗೆ ಪ್ರಾಕ್ಟೀಸ್ ಮಾಡ್ತೋಗಿಲ್ಲ ಎಗ್ಗೆ ಪ್ರಾಕ್ಟೀಸ್ ತೊಗೊಂಗಿಲ್ಲ ಈಗ ಡುಯೆಟಿಗ್ಲ ಆತಿ ಎಗ್ಗೆ ಎಫರ್ಟ್ ಕೊಟ್ಟು ಮಾಡ್ತೋಗಿಲ್ಲ ಸರ್ ಎಂಕ್ಲಿಗೆ ಎಗ್ಗೆ ಸಪೋರ್ಟಿವ್ ಆದೋಲ್ಲ ಎಂಕ್ಲಿಗೆ ಒಯ್ಕ್ಲ ಇಜ್ಜಿ ಪಂಗೊಂದಿಜ್ಜಿಗೆ ಮಾತೆಕ್ಲ ಸಪೋರ್ಟಿವ್ ಆದೋಲ್ಲ ಫೈನಲ್ಗೆ ಎಂಕ್ಲ ಎಗ್ಗೆ ಪರ್ಫಾರ್ಮೆನ್ಸ್ ಕೊಟ್ಟು ಎಂಕ್ಲ ವಿನ್ ಅಪ್ಪಂಗೆ ಎಂಕ್ಲ ಹೋಪ್ ಉಂಡು ಗ್ರೂಪಿಗ್ಲ ಎಂಕ್ಲ ವಿನ್ ಅಪ್ಪ ಆ್ಯಂಡ್ ಡುಯೆಟಿಗ್ಲ ಎಂಕ್ಲಗೆ ವಿನ್ ಅಪ್ಪಂಗೆ ಹೋಪ್ ಉಂಡು ಆಲ್ ದ ಬೆಸ್ಟ್ ಎಂಕ್ಲ ಇಡೀ ಟೀಮ್ಗೆ ಆ್ಯಂಡ್ ಎಂಕ್ಲಿಗ್ಲ Just wait and watch for the show. Dance Warriors. ಮಾತಿರಗಲ ಯಾನ್ ನೃತ್ಯ ಶಿವಮ್ ಟೀಮ್ ದ ಕೊರಿಯೋಗ್ರಾಫರ್ ಎಂಗ್ಲು ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4 ದ ಫೈನಲಿಸ್ಟ್ ಆದುಲ್ಲ ಐತೆ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4 ಫೈನಲಿಸ್ಟ್ ಆದುಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ದಾಪಂಡ ಪೋಯ್ ಸೀಸನ್ಲ ಎಂಕಲ್ ಫೈನಲಿಸ್ಟ್ ಆದಿತ್ತ ಈ ಸೀಸನ್ಲ ಫೈನಲಿಸ್ಟ್ ಆದುಲ್ಲ ಅವತ್ತಂದೆ ಎಂಕಲ್ ಪೋಯ್ ಸೀಸನ್ಡ್ ಸೀನಿಯರ್ ವಿತ್ ಜೂನಿಯರ್ ಬ್ಯಾಚ್ ಒಟ್ಟಿಗೆ ಈ ಸರ್ತಿ ಜೂನಿಯರ್ ಬ್ಯಾಚ್ ಎಂಗ್ಲು ಕನ್ನಡ ಅಂಚ ಫೈನಲಿಸ್ಟ್ ಆದ ಉಂಡು ಜೂನಿಯರ್ ಬ್ಯಾಚ್ ಅವಳ ಮಲ್ಲ ಟೀಮ್ಗೆ ಟಕ್ಕರ್ ಕೋರೊಂದು ಬೈದ ಏಮನ್ನ ಎಲ್ಲೆಲ್ಲೇ ಜೋಕುಲು 1 ಇಯರ್ಲ ಆತಿಜಿ ಕೆಲವೇರು ಜೋಕುಲು ಜಾಯಿನ್ ಆದ ಕ್ಲಾಸ್ಗೆ ಅಂಚ ಎಡ್ಡೆ ಮಲ್ತೊಂದುಲ್ಲೇರು ಜೋಕುಲು ನೆಕ್ಸ್ಟ್ಗೆ ನಾನು ಎಲ್ಲಂಜಿ ಫೈನಲ್ಗೆ ಎಂಚಿನ ಹಾಕೊಂಡು ಗೊತ್ತುಜಿ ಎಡ್ಡೆ ಪ್ರಾಕ್ಟೀಸ್ ಕೊರೊಂದಿಲ್ಲ ಈ ಸರ್ತಿ ಅಲ್ಲೊಂಜಿ ಪ್ರೈಸ್ ಹಾಕೊಡು ಪನ್ಪಿನೊಂಜಿ ಉದ್ದೇಶದಿದ್ದು ಮಸ್ತ್ ಪ್ರಾಕ್ಟೀಸ್ ಕೊರೊಂದಿಲ್ಲ ಜೋಕ್ಲೆಗೆ ನ್ಯೂ ಕಾನ್ಸೆಪ್ಟ್ ಕಂದೇರು ಪಂಡ ಗ್ರೂಪ್ ಇದ್ದು ಡುವೇಟ್ ಬಂದು ಐಟ್ ಈ ಸರ್ತಿ ಡುವೇಟ್ಲ 2 ಜನ ಮಲ್ತೊಂದುಲ್ಲೇರು ಈತ ಬೊಕ ಶ್ರಾವ್ಯ ಅಕ್ಕಲ್ಲ ಎಡ್ಡೆ ಮಲ್ತೊಂದುಲ್ಲೇರು ಕಮೆಂಟ್ಸ್ಲ ಎಡ್ಡೆ ಬೈದನು ಅಕ್ಲೆಗ್ ಎಂಗ್ಲು ಬೊಕ ಫಸ್ಟ್ ಕೃಷ್ಣನ ಸ್ಟೋರಿ ಮಲ್ತಿತ್ತ ನವಿಲ್ದ ಗರಿತ ಬಗ್ಗೆ ಅವೆಟ್ಲ ಎಡ್ಡೆ ಕಮೆಂಟ್ಸ್ ಬೈದನು ಅಕ್ಲೆಗ್ ಡುವೇಟ್ ಇಡ್ಲ ಎಡ್ಡೆ ಮಲ್ದೇರು ಬಂದು ನೆಕ್ಸ್ಟ್ ರೌಂಡಿಗೆ ಎಂಕ್ಲೆಗ್ ಅಯ್ಯಪ್ಪನ ಕಾನ್ಸೆಪ್ಟ್ ದೆತ್ತಿತ್ತ ಬ್ಲಾಕ್ ಬಸ್ಟರ್ ಮೂವಿ ರೌಂಡ್ ಕೊಡ್ದಿತ್ತೇರು ಐಟ್ ಅಯ್ಯಪ್ಪನ ಕಾನ್ಸೆಪ್ಟ್ ದೆತ್ತಿತ್ತ ಎಂಕಲ್ ಅವೇ ನೆಕ್ಸ್ಟ್ ಬೊಕ ಥೀಮ್ ವಿತ್ ಡ್ಯಾನ್ಸ್ ರೌಂಡ್ ಕೊಡ್ದಿತ್ತೇರು ಐಟ್ ಎಂಕ್ಲೆಗ್ ಕೇರಳ ಥೀಮ್ ಒಂಜಿ ದೊತ್ತೊಂದಿತ್ತ ಅವೆಟ್ ಒಂಚೂರು ಕಮೆಂಟ್ ಬ್ಯಾಡ್ ಬತ್ತನು ಒಂಚೂರು ಮಿಸ್ಟೇಕ್ಸ್ ಅದು ಬತ್ತನು ಜೋಕುಲು ಎಡ್ಡೆ ಮಲ್ದೇರು ಆ ನೇಟ್ ಅವು ಆದಿತ್ತ ಎಂಗ್ಲು ಫೈನಲ್ಡ್ ಉಲ್ಲ ನನ್ನ ನೆಕ್ಸ್ಟ್ ಎಂಚಿನ ಹಾಕೊಂಡು ಗೊತ್ತುಜಿ ಓಪ್ಸ್ ದೀತ ಈ ಸರ್ತಿ ಒಂಜಿ ಟ್ರೋಫಿ ದೆರ್ಪೋಡು ಬಂದು ಒಂಜಿ ಆ ಸೈಡ್ ಉಲ್ಲೆ ಅಂಚ ಮಸ್ತ್ ಎಫರ್ಟ್ ಪಾಡೊಂದುಲ್ಲೆ ಒಕ್ಕ ಎನ್ನ ಅವ್ರೆ ಫ್ರೆಂಡ್ ಉಲ್ಲೆ ಶೇಖರ್ ಬಂದು ಆಯ್ನ ಮಾತೇರ್ಲ ಶೇಖರ್ ಮಾಮ ಬಂದೆ ಲೆಪ್ಪೇರು ಮಾತೇರ್ಲ ಜೋಕ್ಲೆಗ್ ಆಯೊಂಜಿತ್ತೆ ಮಾಮ ಅದೇ ಪೋತೆ ಮಾತೇರೆಗ್ಲ ಅಂಚ ಆಯೊಂಜಿ ಎಂಗ್ಲೆಗ್ ಒಂಜಿ ಬ್ಯಾಕ್ ಬೋನ್ ಏನು ಪನೊಲ್ಲಿದೆ ಅವನ್ನ ಮಾತನೇಕ್ಲ ಹೆಲ್ಪ್ಗೆ ಬರ್ಪೆ ಡ್ಯಾನ್ಸ್ ವಿಷಯ ಉಲ್ಲ ಏಪಲ್ ಎತ್ತನೆಲ್ಲ ಬರ್ತದೆ ಹೆಲ್ಪ್ ಮಲ್ಪುನ ಮಲ್ಪೆ ಈ ಎಲ್ಲಿಯ ಪ್ರಾಯ್ಡ್ ಈ ಸ್ಟೋರಿನ ಈತ್ ಬ್ಯೂಟಿಫುಲಿ ಎಕ್ಸಿಕ್ಯೂಟ್ ಮನ್ಪೇರೆ ಈರ್ ಕಾರಣ ಅವನ್ ಎಕ್ಸಿಕ್ಯೂಷನ್ ಈ ಸ್ಟೇಜಿನ ಮನ್ಪೇರೆ ಆ ಜೋಕ್ಲು ಕಾರಣ ಓಕೆ ಬ್ಯೂಟಿಫುಲಿ ಮಂದ ತರ್ಪ ಓಕೆ ಆ್ಯಂಡ್ ಐ ಹೋಪ್ ನೆಕ್ಸ್ಟ್ ರೌಂಡ್ಗಳ ನಿಕ್ಲು ಇಂಚನೆ ಎನರ್ಜೆಟಿಕ್ ಆದ ಪರ್ಫಾರ್ಮ್ ಮಲ್ಪ್ಲೆ ಓಕೆ ದಿಸ್ ಈಸ್ ಮೈ ಬಿಲೀಫ್ ನಿಕ್ಲು ಮನ್ಪರ್ ಅಂತ ಹೆಂಗೆ ಎನ್ನ ಕಾನ್ಫಿಡೆನ್ಸ್ ಅವನ್ ತಿರ್ತು ಪಾಡೋಚ್ಚಿ ಓಕೆ
please. Okay, from my side, Niklu, you guys are selected for the next round. Thank Okay, you, sir. so congratulations. You guys are selected for the next round for Dance Warriors Season 4. Thank you so much, sir. All the best and God bless you all. ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4 ಇಂದಿತ್ತ ಫೈನಲಿಸ್ಟ್ ಆದ ಸೆಲೆಕ್ಷನ್ ಆತ ನಮ್ಮ ಡುಯೆಟ್ ರೌಂಡ್ಗೆ ಸೆಲೆಕ್ಷನ್ ಆತ 2 ಜನಲ ಎನ್ನ ಪುದರ್ ಹಿತ ಪಂದ್ ಇಂದು ಎನ್ನ ಪಾರ್ಟ್ನರ್ ಶ್ರಾವ್ಯ ಪಂದ್ ನಮಕ್ ಡ್ಯಾನ್ಸ್ ವಾರಿಯರ್ಸ್ ಫಿನಾಲಿಗೆ ಸೆಲೆಕ್ಷನ್ ಆದ ಮಸ್ತ್ ಖುಷಿ ಆಂದುಂಡು. ಆಡಿಷನ್ ನಮ್ಮ ಕೃಷ್ಣನ ಥೀಮ್ ಮಲ್ತಿತ್ತ ಅವು ನ್ಯೂ ಥೀಮ್ ಮುಂದೆ ಪನೊಲಿ ಐಟ್ ನಮಕ್ ಎಡ್ಡೆ ಕಮೆಂಟ್ಸ್ ತಿಕ್ಕದುಂಡು ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ನೆಕ್ಸ್ಟ್ ರೌಂಡ್ ದಾದ ಪಂಡ ಥೀಮ್ ಕೊರ್ದಿತ್ತೇರು ಒಂದು ಫಿಲ್ಮ್ದ ಓವಾಂಡಲ ದೆತೊಂದು ಮಲ್ಪೆರೆ ಪಂದ್ ಐಟ್ ನಮ್ಮ ಅಯ್ಯಪ್ಪನ ಕಾನ್ಸೆಪ್ಟ್ ದೆತೊಂದಿತ್ತ ಐಟ್ಲ ಅಂಚನೆ ಮಲ್ತ ಬಟ್ ಒಂತ ಮಿಸ್ಟೇಕ್ ಆಂಡ್ ಕಿರೀಟ ಪೂರ ಬೂರ್ದು ಅವು ಚೂರು ಮಿಸ್ಟೇಕ್ ಆಂಡ್ ಬಟ್ ಕಮೆಂಟ್ಸ್ ಎಡ್ಡೆತ್ತುಂಡು ಆಂಡ ಚೂರು ಮಿಸ್ಟೇಕ್ ಇತ್ತುಂಡು. ನೆಕ್ಸ್ಟ್ ಥೀಮ್ ಪಂಡ ಕೇರಳದ ಥೀಮ್ ಮಲ್ತ ಐಟ್ ಖಡ್ಗ ಬೊಕ್ಕ ಗುರಾಣಿ ನಮ್ಮ ಡುವೇಟ್ ಅದು ಮಲ್ತಿತ್ತ ಅವು ಲಂಚನೆ ಡುವೇಟ್ಗೆ ಎಡೆ ಕಮೆಂಟ್ಸ್ ತಿಕ್ಕದಿತ್ತಂಡು ಗ್ರೂಪ್ಗೆ ಲಂಚನೆ ಎಡೆ ಕಮೆಂಟ್ಸ್ ತಿಕ್ಕದಿತ್ತಂಡು. ನೆಕ್ಸ್ಟ್ ಫಿನಾಲಿಗೆ ಸೆಲೆಕ್ಷನ್ ಆತ ಫಿನಾಲಿಗೆ ನೆಕ್ಸ್ಟ್ ನಮ್ಮ ಎಡೆ ಮಲ್ಪೊಡುಂದಿಲ್ಲ ಎಡೆ ಮಲ್ಪವ ಹೋಪ್ ಫಾರ್ ದಿ ಬೆಸ್ಟ್. ಎನ್ನ ಪುದ ಶ್ರಾವ್ಯ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4 ಬತ್ತದಂಗೆ ಮಸ್ತ್ ಖುಷಿ ಆಂಡ್ ಪೋಯ್ ಸೀಸನ್ಲ ಬತ್ತಿತ್ತೇನು ಒಟ್ಟಿಗೆ ಗ್ರೂಪ್ ಉಡ್ಲೆತ್ತೆ ಈ ಸೀಸನ್ ಏನು ಡುವೆಟ್ ಇಡಿತ್ತೆ ಯಾನ್ ಬೊಕಿತಕ್ಕ ಸರ್ ಹೆಂಗೆ ಡುವೆಟ್ ಕಲ್ಪದಿತ್ತೇರು ಹಿಂಗೆ ಮಸ್ತ್ ಖುಷಿ ಆಂಡ್. ಫಸ್ಟ್ ರೌಂಡು ಡ್ಯಾನ್ ಪಿಕಾಕ್ ಪಾರ್ದಿತ್ತೆ, ಸೆಕೆಂಡ್ ರೌಂಡು ಡ್ಯಾನ್ ಅಯ್ಯಪ್ಪ ಪಾರ್ದಿತ್ತೆ, ಥರ್ಡ್ ರೌಂಡು ಡ್ಯಾನ್ ಖಡ್ಗ ಪಾರ್ದಿತ್ತೆ. ನಮ್ಮ ಪೋಸ್ತ ಥೀಮ್ ಕನೊಂದುಲ್ಲ ಗ್ಯಾನ್ ಫಿನಾಲೆಗ್ ಎಂಕಲಿಗೆ ಏತ್ ಎಫರ್ಟ್ ಆಪುಂಡು ಆತ್ ಪಾಡೊಂದುಲ್ಲ ಫೈನಲ್ ವಿನ್ನರ್ ಟ್ರೈ ಮನ್ಪ ಹೋಪ್ ಫಾರ್ ದಿ ಬೆಸ್ಟ್. ಆಗಲೇ ಕೊರಳಲ್ಲಿ ದಿವ್ಯವಾದ ಮಣಿ ಇರುವುದರಿಂದ ಇವನಿಗೆ ಮಣಿಕಂಠ ಎಂದು ಹೆಸರಿಡಿ, ಶುಭವಾಗುವುದು. ಆಹಾ, ಮಣಿಕಂಠ ದಿವ್ಯವಾದ ಹೆಸರು. ನಮಸ್ತೆ ನಮ್ಮ ಟಿವಿ ಎನ್ನ ಪುದರ್ ಪ್ರಾಪ್ತಿ ಪಂದ್ ಯಾನ್ ವಾಮನ್ ಜೂಡ್ದ ನೃತ್ಯ ಶಿವಂ ಡ್ಯಾನ್ಸ್ ಸ್ಟುಡಿಯೋದ ಸ್ಟೂಡೆಂಟ್. ನಮ್ಮ ಟಿವಿ ಎಂಚ ಉಲ್ಲರು ಯಾನ್ ಮಾತ್ರ ಮಸ್ತ್ ಖುಷಿಟ್ಟು ಜೋಶುಡು ಉಲ್ಲ ದಾಯ್ ಪಂಡ ಎಂಕ್ಲ ಟೀಮ್ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4 ಫೈನಲ್ಗೆ ಸೆಲೆಕ್ಟ್ ಆತನು. ಎಂಕ್ಲು ಮಸ್ತ್ ಎಫರ್ಟ್ ಪಾಡ್ದು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲ. ಎಂಕ್ಲ ಡ್ಯಾನ್ಸ್ ಮಾಸ್ಟರ್ ರೋಹಿತ್ ಸರ್ ಎಂಕ್ಲಿಗೆ ಮಸ್ತ್ ಶೋಕ್ ಮಂತದು ಬಂಗ ಬತ್ತದ ಡ್ಯಾನ್ಸ್ ಕಲ್ಪಾಂದುಲ್ಲೇರು. ರೇಟ್ ದಾತ್ರ ಎಂಕ್ಲು ಡ್ಯಾನ್ಸ್ ವಾರಿಯರ್ಸ್ಗೆ ಪೇರೆ ಅವಕಾಶ ತಿಕ್ಕುಂಡು ಅರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಪನೊಂದುಲ್ಲ. ಬೊಕ್ಕ ಎಂಕ್ಲ ಪೇರೆಂಟ್ಸ್ ನಕ್ಲಿಗೆ ಮಸ್ತ್ ಟ್ಯಾಂಕ್ಸ್ ಪನೊಂದುಲ್ಲ. ಅಕ್ಕುಲು ಎಂಕ್ಲಿಗೆ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರು. ಎಂಕ್ಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಲೇಟ್ ನೈಟ್ ಆಂಡಲ ಎಂಕ್ಲೊಟ್ಟಿಗೆ ಉಂತುದು ಎಂಕ್ಲಿಗೆ ಮಸ್ತ್ ಕೇರ್ ಮನ್ಪೇರು. ಬೊಕ್ಕ ಮೇನ್ ಆದ ಎಂಕ್ಲ ಶಾಲೆದ ಪ್ರಿನ್ಸಿಪಲ್ ಟೀಚರ್ಸ್ ನಕುಲು ಫ್ರೆಂಡ್ಸ್ ನಕುಲು ಎಂಕ್ಲಿಗೆ ಮಸ್ತ್ ಎನ್ಕರೇಜ್ ಮಂತೊಂದುಲ್ಲೇರು. 1 2 3 4 5 6 7 8 1 2 3 4 5 6 7 8 1 2 3 4 5 6 7 8 1 2 ಪ್ರಾಕ್ಟೀಸ್ ನಡತೊಂದುಂಡು ಗ್ರ್ಯಾಂಡ್ ಫಿನಾಲೆಗ್ ನಮ್ಮ ಎಫರ್ಟ್ ನಮ್ಮ ಪಾಡೊಂದುಲ್ಲ ಅಂಚನೆ ಆಡಿಷನ್ ದಿಂಚಿ ಇಡೆ ಮುಟ್ಟ ಪನೋಡಾಂಡ ಪೋಯ್ ಸೀಸನ್ಡ್ ನಮ್ಮ ಸೀನಿಯರ್ ಟೀಮ್ ಇತ್ತೇರು ನಮ್ಮ ಪೋಯ್ ಸೀಸನ್ಲ ಟ್ರೈ ಮಲ್ತಿತ್ತ ಫಿನಾಲೆ ಮುಟ್ಟ ಬತ್ತಿತ್ತ ಬಟ್ ಈ ಸೀಸನ್ಡ್ ನಮ್ಮ ಜೂನಿಯರ್ಸ್ ಪೂರ ರೆಡಿ ಆಂದುಲ್ಲೇರು. ಈ ಸೀಸನ್ದ ದಾದ ವಿಶೇಷತೆ ಪಂಡ ಪೋಯ್ ಸೀಸನ್ಡ್ ಪೂರ ಸೀನಿಯರ್ ಎತ್ತೇರು ಬಟ್ ಈ ಸೀಸನ್ಡ್ ಜೂನಿಯರ್ಸ್ ಪಂಡ 1 ಇಯರ್ ಆಪಿನ ಆತೆ ಅಕುಲು ಜಾಯ್ನ್ ಆದ ಬಟ್
ಈತ ಮಲ್ಲ ಪಂದು ಯಾನ್ ಒರ್ತಿ ಎಪ್ಪುನು ಬಾಕಿದ ಪೂರೆಲ್ಲ ಇಲ್ಲೆಲ್ಲ ಜೋಕುಲೆ ಅಕಲ್ ಎನ್ನ ಯಾನ್ ಇಂಚನಲ್ಲಿ ಅಂಚನೆ ಡ್ಯಾನ್ಸ್ ಮಲ್ಪೆರೆ ಮಸ್ತ್ ಟ್ರೈ ಮಲ್ತೊಂದುಲ್ಲೆ ಅಕಲ 100% ಎಫರ್ಟ್ ಪಾಡೊಂದುಲ್ಲೆ ಇಂದು ಅಕಲ್ ಮಾತ್ರ ಸರ್ಲ ಅಕಲು ಒಂಜಿ ಡ್ಯಾನ್ಸ್ ದ ಲೆವೆಲ್ಗೆ ಬರೋಡು ಪಂದ ಆರ್ಲ ಅಂಚನೆ ಮಸ್ತ್ ಎಫರ್ಟ್ ಪಾಡುವೆರು ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡು ಬೊಕ್ಕ ನಮ್ಮ ಪೇರೆಂಟ್ಸ್ಲಾತೆ ಮಸ್ತ್ ಸಪೋರ್ಟ್ ಮಲ್ಪುವೆರು ಏರೆಗ್ಲ ಪಾರ್ಶಲಿಟಿ ಪಂದಿಜಿ ಪೂರೆಲ್ಲ ಎನ್ನ ಜೋಕ್ಲೇ ಪಂದು ಮಾತೆರೆಗ್ಲ ಮೋಕೆ ತೋಚ್ಪದು ಡ್ಯಾನ್ಸ್ಗೆ ಎನ್ಕರೇಜ್ ಮಲ್ಪೇರು ಮಾತೆರೆಗ್ಲ. ನನ್ನ ಅಣ್ಣನಿಗೆ ಸಾವು ತಂದ ಆ ದೇವತೆಗಳನ್ನೆಲ್ಲ ನಾಶ ಮಾಡದಿದ್ದರೆ ನಾನು ಮಹಿಷಿಯೇ ಅಲ್ಲ, ಮರಗಲಿ ರಣಕಹಳೆ, ಸ್ವರ್ಗವನ್ನು ಮುತ್ತಲಿ ರಾಕ್ಷಸ ಪಡೆ, ದಶ ದಿಕ್ಕುಗಳಲ್ಲೂ ಹಾರಾಡಲಿ ನಮ್ಮ ವಿಜಯ ಪತಾಕೆ. ಮಾತ ಜೋಕ್ಲ್ನಡ ಒಂಜಿ ಕ್ಯೂಟ್ನೆಸ್ ಉಂಡ ಆತೆ ಒಂಜಿ ಕ್ಯೂಟ್ನೆಸ್ ಆ್ಯಡ್ ಮಂತದ್ದು ಆ ಭಕ್ತಿ ಒಂಜಿ ಆ್ಯಡ್ ಮಂತದ್ದು ಅಂಚ ಪರ್ಫಾರ್ಮೆನ್ಸ್ ಆಗ್ತದೆ ಒಂಜಿ ಕ್ಲೀನ್ ನೀಟ್ ಓಕೆ ಕಾಸ್ಟ್ಯೂಮ್ಸ್ ಅವಾರ್ಡ್ ಅಕ್ಕಲ್ನ ಕ್ಯಾರೆಕ್ಟರ್ಸ್ ಅವಾರ್ಡ್ ಅಕ್ಲು ಬರ್ಪಿನ ಪೋಪಿನ ಓಕೆ ಎವ್ರಿಥಿಂಗ್ ಈಸ್ ನೈಸ್. ನಮಸ್ತೆ ಪೂರೈರೆಗ್ಲ ಯಾನು ಭೋಜರಾಜ್ ವಾಮಂಜೂರ್ನ ಮಿಸಸ್ ಪಾತರುದುಲ್ಲೆ ಎನ್ನ ಮಗಲ್ಲ ನೃತ್ಯ ಶಿವಂ ಇಂಕಲ್ಲ ಡಾನ್ಸ್ ಗ್ರೂಪ್ ದಪ್ಪುದಾರು ರೋಹಿತ್ ಕಲ್ಪವುಂದುಲ್ಲೆ ಎಡ್ಡೆ ಎಫರ್ಟ್ ಪಾರ್ದು ಕಲ್ಪವುಂದುಲ್ಲೆ ದಯಪಂಡ ಜೋಕುಲು ಸ್ಕೂಲುಡೆ ಎಕ್ಸಾಮ್ ಇತ್ತುಂಡಲ್ಲ ಬತ್ತದು ಅಕ್ಕಲು ಎಕ್ಸಾಮನ್ನು ಅಟೆಂಡ್ ಮಲ್ತದ್ಲ ಮೂಲ ಬತ್ತದು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪುವೇರು ದಯಪಂಡ ಆತೆ ಎಫರ್ಟ್ ಪಾಡ ಲಾಸ್ಟ್ ಟೈಮ್ ಫೈನಲ್ಗ್ಲ ಬತ್ತಿತ್ತೇರು ಎಂಗಿಲ್ಲ ಮಾತ ಪೇರೆಂಟ್ ನಕಲು ಮಸ್ತ್ ಮಾತೆಲ್ಲ ಸಪೋರ್ಟ್ ಮಲ್ತೊಂದುಲ್ಲ ಅಂಚೆನೆ ಜೋಕುಲ್ ಅಂಚೆನೆ ಸರ್ ಎಂಚ ಪಂಡೇರು ಅಂಚೆನೆ ಮಲ್ತೊಂದುಲ್ಲೇರು ನಮ್ಮ ಟಿವಿದ ಮೇನ್ ಸ್ಪಾನ್ಸರ್ ಆದ VK ಡೆವಲಪರ್ಸ್ ದಕ್ಕಲೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಈತ ಮಲ್ಲ ಸ್ಟೇಜ್ ಎಂಕಲ್ಲ ಜೋಕ್ಲೆಗ್ ತಿಕ್ಕದಂಡು ಪಂದು ಆ್ಯಂಕರಿಂಗ್ಡ್ ರಾಹುಲ್ ವಾಮಂಜೂರ್ ಬೊಕ್ಕ ಸೌಮ್ಯ ಅಕ್ಲೆ ಎಡ್ಡೆ ಜೋಕ್ಲೆಗೆ ಎನ್ಕರೇಜ್ ಮಲ್ತೊಂದುಲ್ಲೆ ಬೊಕ್ಕ ಜಡ್ಜಸ್ ನಕ್ಲ ಅವಾರ್ಡ್ ಮಾತೆರ್ಲ ಜೋಕ್ಲೆಗೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಇತ್ತೆ ಫೈನಲ್ಗೆ ಬೈದೇರು ಫಸ್ಟ್ರದ್ದು ಲಾಸ್ಟ್ ಮುಟ್ಟ ಎಫರ್ಟ್ ಪಾರ್ದೆ ಕಲ್ತೊಂದುಲ್ಲೇರು ಇತ್ತೆ ಫೈನಲ್ ಅಂಚೆನೆ ಮಸ್ತ್ ಎಫರ್ಟ್ ಪಾರ್ದು ಕಲ್ತೊಂದುಲ್ಲೇರು ಟೀಮ್ ರೌಂಡ್ ಕಲರಿಪ್ ಮಲ್ದಿರು ಕೇರಳದ ಅವಲ ಮಸ್ತ್ ಎಡ್ಡೆ ಬತ್ತಿತ್ತನು ಐಕೊಂತೆ ಕಮೆಂಟ್ಸ್ ಒಂಚೂರು ಮುಂದಾದಿತ್ತನು ಮಾತ್ರ ಜೋಕುಲ್ ಮಸ್ತ್ ಎಫರ್ಟ್ ಪಾರ್ದು ಕಲ್ತೊಂದುಲ್ಲೆ ರೋಹಿತ್ ಅಂಚೆನೆ ಮಸ್ತ್ ಎಫರ್ಟ್ ಪಾರ್ದು ಕಲ್ಪೊಂದುಲ್ಲೆ ಅಂಚೆನೆ ಪೇರೆಂಟ್ ನಕ್ಲೆ ಎಂಕಿಲ್ಲ ಮಾತಿರ್ಲ ನೈಟ್ ಲೇಟ್ ನೈಟ್ ಆಂಡಲ್ಲ ಮಾತಿರ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಮಸ್ತ್ ಟ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಎಂಕುಲು ಊರ್ದ ಜೋಕುಲ್ ಪಂದು ಎಂಕ್ಲೆಗ್ ಧನ ಸಹಾಯ ಮಂತೆರು ಅಕ್ಲೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಪನ್ನೊಂದುಲ್ಲೆ ನಿಕ್ಲ ಆಶೀರ್ವಾದ ಏಪಲ ಎಂಕ್ಲ ಇತ್ತು ಪಡ್ಪಂದು ಕೇನೊಂದುಲ್ಲೆ ನಮ್ಮ ಪ್ರತಿಭೆನ ಮಾತೆರೆಗ್ಲ ತೋಚ್ಪಾರೆ ಅವಕಾಶ ಮಲ್ತಿ ಕೊರಿನೆಕ್ ನಿಕ್ಲೆಗ್ ಉಡಲ್ ದಿಂಜಿನ ಸೊಲ್ಮೇಲು ಈ ಕಿನ್ನಿ ಜೋಕುಲ್ನ ಮಿತ್ತು ನಿಕ್ಲ ಮೋಕ ಏಪಲ ಉಪ್ಪಡ್ ಪಂದು ಕೇನೊಂದುಲ್ಲೆ ಈ ಸಲ ಡ್ಯಾನ್ಸ್ ವಾರಿಯರ್ಸ್ ವಿನ್ ಆದ ಎಂಕ್ಲ ಊರುದ ಶಾಲೆದ ಅಪ್ಪ ಅಮ್ಮನ ಡ್ಯಾನ್ಸ್ ಸರ್ನ ಪುದರ್ನ ಮಿತ್ತು ಕೊನಪ ಪಂದು ಭರವಸೆ ಕೊರೊಂದುಲ್ಲ. ನಮಸ್ತೆ ಮಾತೆರಿಗ್ಲ ನೃತ್ಯ ಶಿವಂ ತಂಡದ ಎನ್ನ ಮಗಲ್ಲ ಆ ಟೀಮ್ ಸೆಲೆಕ್ಟ್ ಆತಲ್ಲ ಫೈನಲ್ಸಿಗೆ ಸೆಲೆಕ್ಟ್ ಆತೇರು ನಮ್ಮ ಟೀಮು ಏನು ಫಸ್ಟ್ ಅದು ಪ್ರಸನ್ನ ಸರ್ ಬೊಕ್ಕ ನಮ್ಮ ಟಿವಿಗೆ ಥ್ಯಾಂಕ್ ಪನ್ನೊಂದಿಲ್ಲೆ ಒಂದು ಎಡ್ಡೆ ಪ್ರೋಗ್ರಾಮನ್ನು ಕಂಡಕ್ಟ್ ಮಲ್ದೇರು ನಮ್ಮ ಜೋಕಲಿಗೆ ಎಡ್ಡೆ ಸ್ಟೇಜಿಲ ತಿಕ್ಕದುಂಡು
ಅವೇಡ್ಲ ದುಂಬಿ ಏನು ಫಸ್ಟ್ಗೆ ಥ್ಯಾಂಕ್ಸ್ ಮಾಡೋಣ ಅಂದ್ರೆ ರೋಹಿತ್ ಸರ್ಗೆ ಥ್ಯಾಂಕ್ಸ್ ಮಾಡೋಡು ದಾಯಕ್ ಪಂಡ ಪ್ರತಿ ಒಂಜಿ ಪೇರೆಂಟ್ಗೆ ಆಶೆ ಇಪ್ಪುಂಡು ಮಗಲಿಗೆ ಸ್ಟೇಜ್ ತಿಕ್ಕೋಡು ಅತ್ತು ಮಗಕ್ಕೆ ಸ್ಟೇಜ್ ತಿಕ್ಕೋಡು ಪಂಡದು ಮೂಲು ಸರ್ ನಮಗೆ ಎಂಚ ಒಂಜಿ ಪ್ರೋಗ್ರಾಮ್ ಕೊಡ್ತೇರು ಪಂಡ ಸರೇ ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೇರು ಡ್ಯಾನ್ಸ್ ಮಲ್ಪಲೆ ಬಂದು ಸರ್ನ ಸಪೋರ್ಟ್ ಇಡ್ದು ಅದು ಪ್ರತಿ ಒಂಜಿ ಜೋಕುಲ್ಲ ಡ್ಯಾನ್ಸ್ ಪಾರ್ಟಿಸಿಪೇಟ್ ಮಲ್ತಿದ್ದೇರು ಏತ್ ಪನೋಡು ಪಂದಾಂಡ ಕೆಲವೊಂಜಿ ಜೋಕುಲು 1 ಇಯರ್ಲ ಆತಿಜಿ ಡ್ಯಾನ್ಸ್ ಸ್ಟಾರ್ಟ್ ಮಲ್ತದು ಒಂಜಿ ಬಾಲೆ ಒಂಜಿ ದಿನಟೇ ಡ್ಯಾನ್ಸ್ ಪ್ರೋಗ್ರಾಮ್ ಕೊರ್ತಡು ಅವು ಮಾತ ರೋಹಿತ್ ಸರ್ ನಡ್ದೇ ಸಾಧ್ಯ ಆತಡು. ಡ್ಯಾನ್ಸ್ ವಾರಿಯರ್ಸ್ ಟೀಮ್ಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಪ್ರಶಾಂತ್ ಸರ್ ಅವಡು ಒವ್ವೇ ಒಂದು ಡೌಟ್ ಇತ್ತಂಡಲ್ಲ ಒಂದು ಕಾಲ್ ಮಲ್ತನಾರು ಕ್ಲಿಯರ್ ಮಲ್ಪೇರು ಬೇಗ ಸೊ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಅಂಚನೆ ಡ್ಯಾನ್ಸ್ ವಾರಿಯರ್ಸ್ಗೆ ಬರ್ತದು ಮಸ್ತ್ ಖುಷಿ ಒಂದುಂಡು ಈ ಸತಿಲ ಪೋಯ್ ಸತಿ ನಮ್ಮ ಟ್ರೋಫಿಗೆ ಕನೋಡ್ ಪಂದು ಮಸ್ತ್ ಟ್ರೈ ಮಲ್ತ ಬಟ್ ಅವು ಆಯ್ಜಿ ಬಟ್ ಈ ಸತಿ 100% ಕೊರ್ಪಂದು ಅನ್ಪನ್ನೊಂದುಲ್ಲೆ ಅಂಚನೆ ಈ ಸತಿ ಸ್ಪೆಷಾಲಿಟಿ ದಾದ ಪಂಡ ನಮ್ಮ ಒಂದು ಗ್ರೂಪ್ದೊಟ್ಟಿಗೆ ಡುವೆಟ್ಲ ನಲಿಪೆರುಂಡು ಗ್ರೂಪ್ಗೆ ಎಂಚ ನಮ್ಮ ಎಫರ್ಟ್ ಪಾಡೊಂದುಲ್ಲನ ಅಂಚನೆ ಡುವೆಟ್ಗಳ ಪಾಡೊಂದುಲ್ಲ ಅವತಾರ ವಿಶ್ವಮೋಹಿನಿಯ ಸಾಕಾರ ಸುಧಾ ಸುಂದರಿಯ ನೃತ್ಯ ವಿಹಾರ ಸುರಮ್ಯ ಲಯ ಗತಿ ಮನೋಹರ ಪ್ರತಿ ಒಂಜಿ ಬಾಲೆಗ್ಲ ದಾದ ಪನ್ನಡ ಪಂಡ ಫಸ್ಟ್ ಸ್ಟೇಜ್ ಇಡು ಒಂಜಿ ಬಾಲ ಶೋಕ್ ಮಲ್ತಿಜಿಂಡ ಮಾತ ಟೀಮ್ ದಕ್ಕಲ್ಲ ಏತೋ ಟೀಮ್ ಇಡ್ ನಮ್ಮ ತೂತ ಪಿರವ್ ಪಾಡೊಂದು ಬರ್ಪೇರು ಜೋಕುಲು ಡ್ಯಾನ್ಸ್ ಮಲ್ಪುಜೇರ್ ಪಂದು ಅಂಡ ರೋಹಿತ್ ಸರ್ ಅಂಚತ್ತು ಪ್ರತಿ ಒಂಜಿ ಬಾಲೆಗ್ಲ ಆ ಪ್ಲೇಸ್ಮೆಂಟ್ ಎಂಚ ಕೊಡ್ತೇರು ಪಂಡ ಪ್ರತಿ ಒಂಜಿ ಬಾಲೆಲ್ಲ ಸ್ಟೇಜ್ ಇಡು ತೋಜೋಡು ಪನ್ಪಲಕ ನಮಗೆ ಎಡ್ಡ ಪ್ಲೇಸ್ಮೆಂಟ್ ಕೊಡ್ತೇರು ದಾಯಕ್ ಪಂಡ ಮಾತಿರ್ಲ ವೀಡಿಯೋ ಮಲ್ಪನಾಗ ಎನ್ನ ಮಗಲ್ ತೋಜೋಡು ಅತ್ತು ಮಗೆ ತೋಜೋಡು ಪಂಡದು ನಮ್ಮ ವೀಡಿಯೋ ಮಲ್ಪ ಈ ನಡೆದಾದ ರೋಹಿತ್ ಸರ್ಗೆ ಫಸ್ಟ್ ಏನು ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ. 5 6 7 8 1 2 3 4 5 6 7 8 1 2 1 2 3 4 5 6 7 8 1 ನೃತ್ಯ ಶಿವಮ್ ಟೀಮ್ದ ಬಗ್ಗೆ ಪನ್ನಡ ರೋಹಿತ್ ಎಂಚನ ಅಂಚನೆ ಶೇಖರ್ ಎಂಕಲ್ಲ ಜೋಕ್ಲೆಗೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದುರ್ಲೆ ಎಂಕಲೆ ದಾದ ಪಂಡ ಮೂಲು ಎಂಚಿನ ಪ್ರಾಪರ್ಟಿ ಮಲ್ಪರ ಇತ್ತನಲ್ಲ ಆಯನೆ ಬೊಕ ಜೋಕ್ಲೆಗ್ ಎಫರ್ಟ್ ಪಾಡ್ದು ಕಲ್ಪ್ಲೆ ಬಂದ ಎನರ್ಜಿ ಪಾಡೊಂದುಲೆ ಆಯಗ್ಲ ದೇವರ ಎಡ್ಡೆ ಮಲ್ಪದು ಪನ್ನೊಂದುಲ್ಲೆ ಮತ್ತೆ ಸ್ಟೇಟ್ ಲೆವೆಲ್ದ ಜೋಕ್ಲೆಗ್ ಅವಡೆ ಎಕ್ಸಾಮ್ ಆವೊಂದುಂಡು ನೆಕ್ಸ್ಟ್ ಅಕ್ಲೆಗ್ ಮುಗ್ಗಿನಾಗ CBSE ಸ್ಕೂಲ್ ದಕ್ಲೆಗ್ ಎಕ್ಸಾಮ್ ಆಪುಂಡು ಅವೇನು ಮಾತ ಜೋಕಲ್ ಅಡ್ಜಸ್ಟ್ ಮಲ್ತೊಂದು ಪ್ರತಿ ದಿನ ಪ್ರಾಕ್ಟೀಸ್ಗೆ ಬರೋದಿಲ್ಲೇರು ಮಾತಾ ಜೋಕ್ಲೆಗ್ಲ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಯಾನು ಫೈನಲ್ಸ್ ಇಡು ಸರ್ ವಿನ್ ಆಪೇರು ಪನ್ಪುನೊಂಜಿ ಆಶೆಲ್ಲ ಉಂಡು ವಿನ್ ನಾವು ಒಡ್ಲ ಹೋಯ್ ಸರ್ತಿದ ಸೀಸನ್ ಎಂಕಲು ಟಾಪ್ 7 ಫೈನಲಿಸ್ಟ್ ಆದ ಬೈದ ಈ ಸರ್ತಿದ ಸೀಸನ್ ಟಾಪ್ 8 ಫೈನಲಿಸ್ಟ್ ಆದುಲ್ಲ ಪಂಡ ಪಂಡ ಮಲ್ಲ ಟೀಮ್ ಎದುರು ಎಂಕಲ ಒಂಜಿ ಜೋಕುಲ್ನ ಟೀಮ್ ಪಂಡ ಎಲ್ಯ ಬ್ಯಾಚ್ ಸಬ್ ಜೂನಿಯರ್ಸ್ ಪೂರ ಒಪ್ಪುನಿ ಅದು ಸೀನಿಯರ್ಸ್ ಬಂದು ವರ್ತಿ ಮಾತ್ರ ಒಪ್ಪುನಿ ಇತ್ತಿನ ಟೀಮ್ಡು ಎಲ್ಯ ಜೋಕುಲ್ನ ಟೀಮ್ ಪಂಡ ಎಂಕಲ್ನೇ ಒಪ್ಪುನಿ ಬೊಕ್ಕ ಪೂರ ಸೀನಿಯರ್ಸ್ ಒಂತ ಎಂಕಲ ಜೋಕುಲು ಹಿಡ್ದಲ ಮಲ್ಲ ಜೋಕುಲು ಎಪ್ಪುನಿ ಸೀನಿಯರ್ಸ್ ನಕ್ಲು ಎಪ್ಪುನಿ ಅಂಡ ಎಂಕಲ ಜೋಕುಲ್ನ ಮೆತ್ತೆ ಗೋಪ್ಸುಂಡು ಈ ಸರ್ತಿ ಅಡ್ಡ ಮಲ್ಪೇರು ಬಂದು ಪೋಯ್ ಸರ್ತಿದಲಕ ಆಯರ ಬಲ್ಲಿ ಬಂದು ಈ ಸರ್ತಿ ಅಕ್ಲೆಗ್ ಮಸ್ತ್ ಪ್ರಾಕ್ಟೀಸ್ ಕೊರೊಂದುಲ್ಲ. ആലായാൽ തറ വേണം അടുത്തോരമ്പലം വേണം ആലിങ്ങു ചേർന്നൊരു കുളവും വേണം കുളിപ്പാനായി കുളം വേണം കുളത്തിൽ ചതമര വേണം കുളിച്ചു ചെന്നകം പൂകാൻ ചന്ദനം വേണം. ಎಂಕಲ ಟೀಮ್ಗೆ ಕೆಲವು ಸ್ಪಾನ್ಸರ್ಸ್ ಮಂದೇರು ಅಕ್ಲೆ ಪೂರ ಧನ್ಯವಾದಗಳು ಅನ್ನೋದಿಲ್ಲ ಬೊಕ್ಕ ಒಂಜಿ ಬಂಡ ನಮ್ಮ ಟಿವಿದ ಪ್ರಶಂಸ್ ಸರ್ಗಳ ಧನ್ಯವಾದ ಪನೊಂದಿಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಎಂಗ್ಲು ಓ ವಿಷಯಗ್ಲ ಅರೆ ಕಾಲ್ ಮಂತ್ ನೈಕ್ ಅರ್ಥ ಆಪ್ಲಕ ಪನ್ಪೇರು ಎಂಚಿನ ಮಲ್ಪೋಡು ನೆಕ್ಸ್ಟ್ ಎಂಚ ಮಲ್ಪೋಡು ಕಂಡಿದ್ದು ಅವಕ್ಕೆ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನೊಂದಿಲ್ಲ ಬೊಕ್ಕ ಅಂಚನೆ ಮಾತ ನಮ್ಮ ಟಿವಿದ ಟೆಕ್ನಿಷಿಯನ್ ನಕ್ಲೆಗ್ಲ ಥ್ಯಾಂಕ್ಸ್ ಪನೊಂದಿಲ್ಲ ಬೊಕ್ಕೊಂಜಿ ಥ್ಯಾಂಕ್ಸ್ ಪನೋಡು ಬಂದ ನಮ್ಮ ಭೋಜರಾಜ್ ವಾಮಂಜು ಸರ್ಗೆ
ಆರು ಎಂಕ್ಲೆ ಮಸ್ತ್ ಹೆಲ್ಪ್ ಮಂದೇರು ಪಂಡ ಮುರನ್ನ ಅಯ್ಯಪ್ಪನ ಕಾನ್ಸೆಪ್ಟ್ ದೇಟ್ ಆರ್ನ ವಾಯ್ಸ್ ಎಂಕ್ಲೆ ಕೇಂತ ಕೊಡ್ತೇರು ಆರ್ಲ ಮಸ್ತ್ ಎಂಕ್ಲೆ ಸಪೋರ್ಟ್ ಮಂತೊಂದುಲ್ಲೇರು ಅರೆಗ್ಲ ಉಡಲ್ದಿನಿ ಸೊನ್ನೆ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 4 ಗ್ರ್ಯಾಂಡ್ ಫಿನಾಲೆ ಇಂದ ಸ್ಟೇಜ್ ಪೊಡಿ ಮಲ್ಪೆರೆ ನೃತ್ಯ ಶಿವಂ ತಂಡ ನಮ್ಮ ರೆಡಿ ಇಲ್ಲ ತೂಯರೆ ನಿಗುಲ್ ರೆಡಿ ಇಲ್ಲಾರಾ This program is brought to you by VK Developers, powered by Nippon Paint, V2 Realty, Amrit Noni, Arogyada Bharavase, Cycle Pure Agarbatti, Ashoka Business Center, Workspace managed by Vertex, co-powered by